ನಮಸ್ಕಾರ ಬಂಧುಲೆ, ಮಾತೆರ್ಲ ಎಂಚೊಲ್ಲಾರು. ನಮ್ಮ ಊರುಡಂತೂ ಇತ್ತೆ ಮರಿಯಾಲನ ಅರೆಗಾಲನ ಚಳಿಗಾಲನ ಒಂಜಲ ಗೊತ್ತಾಪುಜಿ. ಬರ್ಸ ಬತ್ತಂಡ ಮರಿಯಾಲ, ಬರ್ಸ ಬುಂಡ ಬೆ ಅರೆಗಾಲ. ಭಯಂಕರ ಇನ ವಾತಾವರಣದ ಪನೊಲಿ. ಇನಿ ನಮ್ಮ ಬಲೆ ಒಂಚೂರು ನಮ್ಮ ತೋಟದಂಚಿ ಪೋವೊಂದು ಬರ್ಕ ಅಂಚನೆ ತುಲೆ ನೆಟೆ ಪೂರ ನೀರು ದಿಂಜಿದಿತ್ತು. ಇತ್ತಂತ ಬರ್ಸ ಬುಡ್ದು ನೀರು ಪೂರ ಖಾಲಿ ಆತುಂಡು. ಒರೊನೆ ಖಾಲಿ ಆಪುಂಡು, ದಾದಂದು ಗೊತ್ತಿಜ್ಜಿ. ಬರ್ಸ ಈ ನಮೂನೆ ಬತ್ತುಂಡಲ ಬರ್ಸ ಉಂತಿ ಉಳ್ಳಿ ನೀರು ಆಜಿದೆ ಪೋಪುಂಡು. ಬರ್ಸ ಬತ್ತಿನನೇ ಗೊತ್ತಾಪುಜಿ, ಆ ನಮೂನೆ ಆತುಂಡು. ತುಲೆ ನಮ್ಮ ಇನಿ ಮರ ಕೆರೆಂಗ್ ಪನ್ಪೆರ್ ನೆನ್. ಮರ ಕೆರೆಂಗ್, ಕೆರೆಂಗ್ ಬೊಕ ಚೀಪೆ ಕೆರೆಂಗ್ ಉಂಡು. ಉಂದು ಮರ ಕೆರೆಂಗ್ ನೆಟ್ಲ ಅಡಿಟೇನೆ ಆಪುನು. ಆಂಡ ದೈ ತುಲೆ ಮರತ್ತ ಲೆಕ್ಕ ಒಂಜಿ ಒಂತೆ ಮಲ್ಲೆ ಆಪುಂಡು ಉಂದಾತೆ. ಈ ಚೀಪೆ ಕೆರೆಂಗ್ ಆಂಡ ತಿರ್ತ್ ನೆಲಟೆ ಪೋಪುಂಡು. ತುಲೆ ನೆತ್ತ ನೆತ್ತ ಅಡಿಟೇನೆ ಆಪುಂಡು. ಆಂಡ ಆನಗ ತೋಜಪ್ಪ ಆತುಜಿ, ಅವು ಟೈಮ್ ಆತುಜಿ ಐಕ್. ಇನಿ ನಮ್ಮ ತಾರಾಯಿ ದೆಪ್ಪವೊಂದುಲ್ಲ, ಪಂಡ ಬರ್ಸ ಬುಡ್ತುಂಡತ್ತೆ. ಅಂಚಾದ್ ತಾರಾಯಿ ಪಂಡ ಎಕ್ಕುನೆಡ್ ಪಂಡ ಮಲ ಮರಕ್ಕೆ ಮಿತ್ತದತ್ತು ತಿರ್ತಿಡ್ದೆ ದೋಂಟಿಡ್ ದೆಪ್ಪುವೆರ್ ಅಕುಲು. ಅವೆನ್ ತುಂಬೊಂದು ಬರೊಂದುಲ್ಲೆರ್ ತೂಲೆ. ಅವು ನಮ ಅವ್ಲೆ ಶೆಡ್ಡೆ ಪಾಡುನು ಕುಡ ಇಲ್ಲ ಕನಯೆರೆ ದೂರ ಆಪುಂಡತ್ತೆ ಅಂಚ. ಬೊಕ್ಕ ತೂಲೆ, ಈ ನೆನ್ ತೂವನಗ ಎಂಕುಲು ಯಾನ್ ಎನ್ನುದಿನ ಉಂದು ಬಹುಶಃ ಗಾಳಿಗೆ ಪೂರ ಇರೆ ಪೂರ ಪರಿದ್ ಪೋತಿನಿ ಉಂದು. ನಿಜವಾದ ಗಾಳಿಗೆ ಅತ್ತ್ ಉಂದು, ನೆಕ್ಕ್ ಬಾರೆದ ದೈಕಲ ಒಂಜಿ ಒಂಥರ ಸೀಕ್ ಬರ್ಪುಂಡು ತೋಜುಂಡು. ತೂಲೆ, ಪೂರ ಇರೆ ಪೂರ ಉಂದು ಆದ್ ಬೊಕ್ಕ ಬಾರೆ ಸೈತೇ ಪೋಪುಂಡು. ಬಜಿ ಬಾರೆ ಮಾತ್ರ ಅತ್ತ್, ನಮ್ಮ ಉಂದು ಪಪ್ಪಾಯಿದ ದೈಲ ಅಂಚನೆ ಆತುಂಡು. ಮಸ್ತ್ ಪಪ್ಪಾಯಿ ಪೂರ ಆವೊಂದಿತ್ತುಂಡು. ಉಂದು ತೂಲೆ, ನೆಲಟ ಉಂದು ಯಾನ್ ಪಂಡೆತ್ತ ಚೀಪೆ ಕೆರೆಂಗ್ ಉಂದು. ಉಂದು ನೆಲಟ್ ಎಕಡ್ದ ಮರ ಕೆರೆಂಗ್. ನೆಕ್ಸ್ಟ್ ತೂಲೆ, ಮೂಲು ನಮ್ಮ ಪಪ್ಪಾಯಿದ ದೈ ಎಂಚ ಆತುಂಡು ಉಂದು. ಐತ ಬೋಳ್ ಆತುಂಡು ತೂಲೆ ಮರ. ಮಿತ್ತ್ ದಾದನ ಒಂಜಿ ಸೀಕ್, ಪೂರ ಇರೆ ಪೂರ ತಾಲ್ದ್ ಕುಡಂದುಲ ಬೂರ್ಂಡು ತೂಲೆ. ಬೊಕ ಒಂತೆ ತೆಗುರುಂಡು, ಆಂಡ ಅವು ಆಪುಂಡ ಇಜ್ಜ ಅಂತ ತೂವೊಡಾತೆ ನನ. ಅಂಚ ಪೂರ ಮಾತೆಗ್ಲ ಒಂಥರ ಸೀಕ್ ಈ ಮರಿಯಲ. ದಾದಂದೆ ಗೊತ್ತಿಜ್ಜತೆ, ಗಳಿಗೆ ಗಳಿಗೆ ಬರ್ಸಲ ಬರ್ಪುಂಡು, ಬರ್ಸ ಪೋಪುಂಡು ಅಂಚ. ಮರಣಿ ಅಂಕಲ್ ಪತ್ರೊಡೆ ಮಲ್ತಿತ್ತತ್ತೆ. ಪತ್ರೊಡೆದ ಪಂಡ ಮೂಲು ಮರ ಚೇವುದ ಒಂಜಿ ತಿಕ್ಕುದು ಪಂಡೆ. ಉಂದು ಅತ್ತು, ಉಂದು ತುಲೆ ಕ ಎಂಕುಲು ಅಂಗಡಿ ಹಿಡ್ದು ಚೇವುದ ಕಂಡೆ ಕನತಿನಿ. ಐತ ಒಂಜಿ ಕಂಡೆನ್ ಮುಲ್ ನಡ್ತಿನಿ. ಅವು ಇಂದೆಟ್ ತುಲೆ ಏತ್ ಸುರ್ಕುದುಂಡು ಉಂದು. ನನ ಇನ್ನು ಬೊಕ್ಕನಗ ಯಾನ್ ತೋಜಾವೆ. ಅಂಚನೆ ತುಲೆಂದು ಮರ ಚೇವುದ ಒಂಜಿ ಆ ಬಿತ್ತುನ ಮುಲ್ಪ ನಡ್ದು ಬಿಡ್ತದೆ. ಒಂಜಿ ಇರೆ ಆತುಂಡು ತುಲೆ ಇಟ್ಟು. ಉಂದುಲ ನಮ್ಮ ಉಮಿ ಚೇವುದೊಟ್ಟುಗು ಈ ಮರ ಚೇವುನ ಪಾಂಡ ಈ ಆಟಿಡ್ ಎಡ್ಡೆ ನಿನ್ನ. ಐತ ಒಂಜಿ ಬಂಜಿಡಿತ್ತಿನ ಪೂರ ಉಗುರು ಬೊಕ್ಕ ಕುಜಲ್ ಪೂರ ಇತ್ತಂಡ ಪೋಪುಂಡಿಗೆ, ಬಾರಿ ಎಡ್ಡೆ ಅನ್ಪೆರ್. ಅವೆನ್ ಯಾನ್ ಮಲ್ಪುನೇನ್ ತೋಜಾವುಜಿ. ಪಂಡ ಯಾನ್ ಐಕ್ ದುಂಬು ನಮ್ಮ ಬೊಕ್ಕೊಂಜಿ ಚಾನಲ್ಡ್ ಪಾಡ್ದೆ ಎಂಕ್ಲ ಪತ್ರೊಡೆ ಎಂಚ ಮಲ್ಪುನು. ಉಂದು ರಡ್ಡನೇ ಸರ್ತಿ ಎಂಕ್ಲು ಪತ್ರೊಡೆ ಮಲ್ದನು. ನೇನ್ ನೆಟ್ ಪಾಡುಜಿ, ಐಟೆ ತೂಲೆ ಪಡಂಡ. ಒಂಜಿ ವೇಳೆ ನಿಕ್ಲೆಗ್ ಪತ್ರೊಡೆ ಎಂಚ ಮಲ್ಪುನು ಗೊತ್ತಿಜ್ಜಿ ಪಂಡಂಡ. ಇಂದೆ ಮೂಲು ತೂಲೆ, ಬೊಕ್ಕೊಂಜಿ ರಾಮಫಲ, ಸಾರಿ, ಲಕ್ಷ್ಮಣ ಫಲ. ಅಂದು ಒಂಚಿ ನಂದು ಗೊತ್ತಿತ್ತಿಜಿ ಫಸ್ಟಿಗೆ ಎಂಕ್ಲೆಗ್. ತುಲೆ ಐಟ್ ಒಂಜಿ ಆತನು, ಮಲ್ಲ ಒಂಜಿ ಆದಿತ್ತು, ನಾವು ಬೂರ್ದು ಪೋಂಡು. ಅದು ಆದ ಐಕ್ಲ ಒಂಥರ ಸೀಕು ಶುರು ಆತನೆ. ನೀರು ಜಾಸ್ತಿ ಉಂತುಂಡ ದಾದನ ಗೊತ್ತಿಜ್ಜಿ. ಅಂಚಿ ಜಾಮೂನ್ದ ಅವು ಪೂರ ತೊಜಪದೆ ತಾನು ತೈಪದೆ. ಅಂಚ ಯಾನ್ ಕುಡೊರ ತೈಪವುಜಿ. ನೆಕ್ಸ್ಟ್ ಯಾನ್ ಆ ಇರೆ ಕನಪ ಪಂಡ ಎಂಕ್ಲೆಗ್ ತೋಮಿ ಒಂತೆ ಕೊನೊದು ಕೊರಿಯೆ. ಇರೆ ಮಸ್ತ್ ಇತ್ತುಂಡು ತುಲೆ. ಈ ಸರ್ತಿ ಒಂತೆ ಇರೆ, ರಡ್ಡನೇ ಸರ್ತಿ ಮಲ್ಪನ ಎಂಕ್ಲೆ ಮರ ಚೇವು ಮಸ್ತ್ ತಿಕ್ಕುಂಡು ತುಲೆ, ಮಲ್ಲ ಮಲ್ಲ ಇರೆ. ಬೊಕ ನೆಕ್ಕ್ ಎಂಕ್ಲು ಉಮಿ ಚೇವು ಪಾಡ್ದು ಮ ಪತ್ರೊಡೆ ಮಲ್ತನು. ಅವೆನ್ ಯಾನ್ ಮಲ್ತುನೆನ್ ತೋಜಾವು ತೋಜಾವುಜಿ. ಅವು ಐಟ್ ಬೊಕ್ಕೊಂಜಿ ಚಾನಲ್ ಉಂಡತ್ತೆ, ಅಂಚ ಅವೆನ್ ಒರ ತೂಲೆ ಪೋಂಡ. ಮರ ಚೇವುದನೆ ತಿಕ್ಕುಂಡ ಬಾರಿ ಎಡ್ಡೆ ಆಪುಂಡು ಪತ್ರೊಡೆ. ತುಲೆ, ಮಲ್ಲ ಮಲ್ಲ ಇರೆ. ಅವು ಈ ಮರತ್ತ ಪೊಟರೆಡ್ ಪೂರ ಆಪುಂಡು. ನಮ್ಮ ಕನತ್ ಬಿತ್ತು ಪಾಡೊಲಿ ನಮ್ಮ ದೈತ ಅವ್ಲು ಪೂರ. ತುಲೆ ಯಾನೊಂಜಿ ಪಾಡ್ಯಂಡೆ ಉಂದು ತುಲೆ ಉಂದು ಪತ್ರೊಡೆ ನೆನ್ ಬೊಕ್ಕ ಅರೆಪುಗು ಪಾಡುನು. ನೆಕ್ಸ್ಟ್ ಕೆಲವೆರ್ ನೆನ್ ಉಪ್ಪು ಕರಿಲ ಮಲ್ಪುವೆರ್. ಎಂಕ್ಲು ಐನ್ ತೋಜ ತೋಜಾವುಜಿ ಅವೇ. ಬೊಕ್ಕ ಐಟ್ ಉಂಡತೆ. ನೆಕ್ಸ್ಟ್ ತುಲೆ ಉಂದು ಪೆಲಕಾಯಿ. ಇತ್ತೆ ಪೆಲಕಾಯಿ ಪೂರ ಮುಗಿಯೊಂದತ್ತ. ಆಟಿದ ಪೆಲಕಾಯಿ ಅನ್ಪೆರ್. ಆಂಡ ಉಂದು ಆಟಿದ ಪೆಲಕಾಯಿ ಅತ್ತ್, ಉಂದು ತುಳುವ ಪೆಲಕಾಯಿ. ಬಾರಿ ಅಪರೂಪ. ಎಂಕ್ಲು ಎಲ್ಲಿ ಅಪ್ಪನವಲ್ಲ ತಿಂದುಪ್ಪ. ಉಂದು ಇತ್ತೆ ಫಸ್ಟ್ ಟೈಮ್ ಆತಿನಿಗೆ. ಪಂಡ ಒಂಚೂರು ಲತ್ತು ಲತ್ತೆ ಪರಂದದ ಅಂಚ ನಿನ್ನ ನಮ್ಮ ಕೈಟೆ ಮಲ್ಪೆರೆ ಆಪುಂಡು. ಜಾಸ್ತಿ ಅಂಕ ದಾಲ ಮಟನ್ ದಾಲ ಅಗತ್ಯನೇ ಇಜ್ಜಿ. ಉಂದು ಮಲ್ತನ ಮಾತ್ರ ಒಂಥರ ಗಲೀಜಾಂಡ್, ಸಾರಿ. ಅವೆನ್ ಚಾಕುಡು ಐತ ಕೂಂಜಿನ್ ದೆಪ್ಪೊಡು ಫಸ್ಟ್. ಐಟ್ ಬೊಕ ಕೂಂಜಿನ ಪತ್ತ್ ಒಯ್ತನ್ನ ಆಂಡ್ ಕೂಡ್ಲೆ ಬರ್ಪುಂಡು. ಪಂಡ ಆತ್ ಸ್ಮೂತ್, ಪಂಡ ತಿನ್ಯರ್ಲ ಆತೇ ಟೇಸ್ಟ್ ಉಂಡು. ಉಂದು ಬಾರಿ ಅಪರೂಪ. ಪಂಡ ಇತ್ತೆ ಪೂರ ಒಲ್ಪಲ ಇಜ್ಜ ದಾದನ, ಅಂತೆ ಕಡಿಮೆ ಅಂದೆ ಪನೊಲಿ. ಎಂಕುಲು ಎಂಕುಲು ಎಲ್ಲಿಪ್ಪುನ ಮಸ್ತ್ ಇತ್ತು. ನಡ ಇತ್ತೆ ಇತ್ತೆ ಒಂಜಿ ಮರಟ ಆತಿನಿಗೆ. ಎಂಕ್ಲೆ ಅವು ತುಳುವೆಂದು ಗೊತ್ತಿತ್ತಿಜಿ. ನೆನ್ ಬುಡ್ಪನಗನೇ ಗೊತ್ತಾಯ್ನಿ ತುಳುವೆ ಬಲಕ್ಕ. ನಿಕುಲ್ಲ ತೂಲೆಗೆ ಪಚ್ಚಿಲೆ ಎಂಚ ಉಂಡು. ಬಾರಿ ಶೋಕಿತ್ತುಂಡು. ಬಿನ್ನೇರು ಬೈದೇರು ತುಲೆ. ಫೋನ್ ಮಂತಿ ಕೊಡೆ ಗಾಡಿ ಉಂಡು. ಕೋಡೆ ಅಕ್ಲೆಲ್ಲ ಒಂಜಿ ಪುರ್ತು ಇದೆ. ಅದು ಪೊಂಜೊ ಬನ್ನಾಗ ಫೋನ್ ಉಂಟು ಉಪ್ಪಣ್ಣ ಅತ್ತ ಕೊಡ್ದು ಕಡ ಪುರ ನಿಖಿಲ್ ಪದೊಂಜಿ ಪೊಂಜೊ ಉಂಟತ್ತ ಅಂಡಿ. ಅಕ್ಕೆ ಮಂಡೆ ಬೊರ್ಚು ಎಲ್ಲ ಒಂಜಿ ಮಧ್ಯ ಬರ್ಸತ್ತ. ದಾದ ಪಾತೆರ ತಿನ್ ಗೊತ್ತಂದ ಮಾತೆರ್ಲ ಪಾತೆರ ಇತ್ತರತೆ. ಅವು ದಾದ ಮರ ಈತ ಬರ್ಸಾತೆ, ಬರ್ಸ ಕೊಡೆ ಮರತ್ತು ಬಿಡ್ತಂದು ಪನ್ನೊಂದುಲ್ಲೇರು. ಇತ್ತೆ ಪೂರ ಮದ್ಮೆದ ಸೀಸನ್, ತಿನ್ನ ಮದ್ಮೆಗ್ಲ ಪಯಾರ ಉಂಡು. ತೂಲೆ, ನಮ್ಮ ಮೂಲು ಪೂರಿ ಮಲ್ತೊಂದುಲ್ಲ. ಪೂರಿ ಮಾಮೂಲ್ದ ಲೆಕ್ಕನೆ ಮಲ್ತೀನಿ ಅಂದೆ ಜಾಸ್ತಿ ದಾಲ ಪಾಡ್ದಿಜಿ. ಖಾಲಿ ಗೋಧಿದ ಪೊಡಿಕ್ ಒಂಚೂರು ಎಣ್ಣೆಲ ಉಪ್ಪುಲ ಪಾಡ್ದಿನಿ. ಶೋಕ್ ಬೈದಿನ ಅಂಡ ಐನೊಂಜಿ ವಾ ಟೈಪುಡು ಮಲ್ಪೊಲಿ ಇಂದ್ ರಡ್ಡ್ ಸರ್ತಿ ಪಂಡ ಶೋಕ್ ಮಲ್ಪೊಲಿ. ನಂಕ್ ರೌಂಡ್ ಶೇಪ್ ಪೂರ ಒಟ್ಟಾರೆ ಮಲ್ತೊಂದಿತ್ತಿನತ. ಇತ್ತೆ ಪೂರ ನಂಕ್ ಈ ಪಿಂಗಾಣಿಡ್ ಬೊಕ ಲೋಟೆಡ್ ಪೂರ ಮಲ್ತುದು ಅವು ಒಂಜಿ ಶೇಪ್ ರೌಂಡ್ ಶೇಪ್ ಬರ್ರೆ ಆಪುಂಡು. ತುಲೆ ಯಾನ್ ಒಂಜಿ ಎಲ್ಯ ಪಿಂಗಾಣಿಡ್ ಮಲ್ತೊಂದುಲ್ಲೆ. ಉಂದೊಂಚೂರು ಮಲ್ಲೆಡ್ ಬೈದಿನ ಪೂರಿ. ಈತ್ ಮಲ್ಲೆ ಬೊರ್ಚಿ ಪಂಡ ನಿಕುಲು ಎಲ್ಯ ಲೋಟೆಡ್ಲ ಮಲ್ಪೊಲಿ ಎಲ್ಯ ಪೂರಿ. ಇಂಚನೆ ನಮ್ಮ ಚಪಾತಿಲ್ನ ಮಲ್ಪೊಲಿ. ಬಟ್ಟಲ್ನ್ ದೀದ್ ಕಟ್ ಮಲ್ತುಂಡ ಅವು ನಮ್ಮ ಅಂಗಡಿದ ಶೇಪ್ಗೆ ಮಲ್ಪೆರೆ ಆಪುಂಡು. ತುಲೆ ಇತ್ತೆ ಯಾನ್ ಲೋಟೆಡ್ ಮಲ್ತೊಂದುಲ್ಲೆ ಎಲ್ಯ ಪೂರಿ. ಎಲ್ಯ ಪೂರಿ ಬೋಡಂಡ ಎಲ್ಯ ಮಲ್ಪೊಲಿ, ಮಲ್ಲ ಪೂರಿ ಬೋಡಂಡ ಮಲ್ಲ. ನಂಕ್ ವಾ ವಾ ಶೇಪುಡು ಬೋಡಂಡ್ಲ ಆ ಶೇಪುಡು ಒಂಜೊಂಜಿ ಉಂದು ದೀದ್ ಮಲ್ಪೊಲಿ. ಉಂದುಲ ಪೊರ್ಲು ಬೈದ್ಂಡ್. ತುಲೆ ಏತ್ ಶೋಕು ರೌಂಡ್ ಆದ್ ಪೊರ್ಲು ಬೈದ್ಂಡ್ ತುಲೆ. ಜಸ್ಟ್ ನಿಕುಲ್ಲ ಇಂಚ ಮಲ್ಪುವರ ಒಂಜಿ ಕಮೆಂಟ್ ತೆರಿಪಾಲೆ. ತುಲೆ ಪೂರ ಮಲ್ಲ ಎಲ್ಯ ಪೂರ ಮಲ್ತದ ನೆನ್ ಬೊಕ ನಮ ಫ್ರೈ ಮಲ್ತುಂಡ ಫಸ್ಟಿಗೆ ಜಾಸ್ತಿ ಎಣ್ಣೆ ಕಾಯೋಡು ಬೊಕ ಮೀಡಿಯಂ ಫ್ಲೇಮ್ಡ್ ಮಲ್ತುಂಡ ಆತೆ. ಪೂರಿಲ ಬಾರಿ ಶೋಕು ಬೈದ್ಂಡ್. ಪೂರಿಲ ಬೊಕ ಚನ್ನ ಮಸಾಲ ಮಲ್ತ. ಚನ್ನ ಮಸಾಲ ನಮ್ಮ ಇಲ್ಲಡೆ ಮಲ್ಪೆರೆ ಆಪುಂಡು. ಪೂರ ಸಾಮಾನ್ಲೆನ್ ಪೂರ ಡ್ರೈ ರೋಸ್ಟ್ ಮಲ್ತುದು ಪಂಡ ಈ ಗರಂ ಮಸಾಲೆಲೆನ್ ಪೂರ ಡ್ರೈ ರೋಸ್ಟ್ ಮಲ್ತ್ ಬೊಕ ಐನ್ ಮಿಕ್ಸಿಡ್ ಕಡೆಂಡ ಆಂಡ್. ನಿಮುಲು ಇತ್ತೆ ಫ್ರೈ ಮಲ್ತೊಂದುಲ್ಲ ಅಂತ ಡೀಪ್ ಫ್ರೈ ಮಲ್ಪೊಡು ನೆನ್. ಕೆಲವೆರ್ ಶಾಲೋ ಫ್ರೈ ಮಲ್ಪೆರ್ ಅವು ಆತ್ ಎಡ್ಡೆ ಆಪುಂಡು ಗೊತ್ತಿಜ್ಜಿ ಎಂಕ್. ನಮ ಡೀಪ್ ಫ್ರೈ ಮಲ್ತೊಂದುಲ್ಲ. ಗಾಳಿ ಬಾರಿ ಜೋರು ಬಂದು ಯಾನ್ ಮುಲ್ಪ ಪಿದಾಯಿ ರೆಕಾರ್ಡ್ ಮಲ್ತೊಂದುಲ್ಲೆ. ಅಂಚ ಸ್ವಲ್ಪ ಒಂತೆ ಗಾಳಿದ ಶಬ್ದಲ ಕೇನು ದಾಯೆ ಕ್ಷಮೆ ಇರಲಿ. ಬಾರಿ ಶೋಕು ಉಬ್ಬುದು ಬೈದುಂಡು. ಬೊಕ ಐತ ಮಿತ್ತ್ ನಮ್ಮ ಎಣ್ಣೆನ್ ರಟ್ಟಾವೊಂದಿತ್ತುಂಡ ಆಂಡ್. ಅವು ಅಡಿಗೆ ಉಬ್ಬೊಂದು ಬರ್ಪುಂಡು. ಪೂರಿ ಪೂರ ಜಾಸ್ತಿ ತಿಂದರೆ ಬಲ್ಲಿ, ಎಣ್ಣೆದ ಪಸೆತ್ತ ಪೂರ ಜಾಸ್ತಿ ತಿಂದರೆ ಬಲ್ಲಿ. ಅಂಡ ಒರ ಒರ ನಮ್ಮ ವಾರಡೊರ ಇಂಚ ತಿನ್ನೊಲಿ. ಒಂತೆ ಚೇಂಜಸ್ ಇತ್ತುಂಡ ಎಡ್ಡೆತೆ. ಏಪಲ ದೋಸೆ ಇಡ್ಲಿ ಅಪ್ಪಂದಿ ತಿನ್ಪುನ ಹಿಡ್ದು ತುಲೆ ಶೋಕು ಉಬ್ಬೊಂದು ಬೈದುಂಡು. ಪೂರಿ ಲಾಯ್ಕ್ ಬೈದುಂಡು. ತುಲೆ ಉಂದು ನಮ್ಮ ಬೆಲ್ ಫ್ಲವರ್ ಪನ್ಪೆರ್, ಗಂಟೆ ಪೂಂದು ನಮ್ಮ ಅಲ್ಪನೆ. ಒಂಥರ ಬೂರುಡು ಬೂರುದ ಲೆಕ್ಕನೆ ಆಪುಂಡು ಆ ದೈ. ಎಕಡೆ ಬೈದಿನಕ್ಲು ನಮ್ಮ ಕಸಿನ್ ಅಕ್ಲು ಮದ್ಮೆ ಉಂಡತ್ತೆ. ಮದ್ಮೆದಲ ವೀಡಿಯೋ ಬೊಕ್ಕ ಪಾಡುವ. ಅಂಚನೆ ವೀಡಿಯೋ ಲೈಕ್ ಆಂಡ ಲೈಕ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಆಲೆ. ವಂದನೆ.